बाबू हाय ಏನ ಅಲ್ಪ ನೀರು ಕೊಡಲ್ವಾಡ್ನ ದೂರ ಬಾರ ಡ್ಯಾನ್ಸ್ ಕ್ಲಾಸ್ಗ ಇದಕ್ಕೆ ಇಷ್ಟನಾ ಡ್ಯಾನ್ಸ್ ಕ್ಲಾಸ್ ಇಷ್ಟ ಒಂತೆ ಪಾಟ್ಲೆ ಪೌಡರ್ ಅಂಗಿ ಪೂರ ಪೂರು ತಿಂಚಿದಕ್ಲಿ ಯಾವ ನಾನು వచ్చోడైన ಎಂಚ ತೋಜುವೆ ಜಿಯಾ ನಿಂಕಲ್ ನೈನಿ ಕ್ಯೂಟ್ ಕ್ಯೂಟ್ ಅದಪ್ಪ ಅವು ಬುಡ್ಚಿ ಬೈರಸ್ ಅವು ಭರತ್ ಅವು ಇರ್ನಲ್ಲ ಹೊಸತ್ ಹಾಂ ವೆರಿ ಗುಡ್ ಶೋಕಾಂತ್ ಬಾಬು ಹಾಯ್ ಫ್ರೆಂಡ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಏನು ಚೊಲ್ಲಾರ ಮಾತಾರಲ್ಲ ಸೌಕೆಲ್ಲರೂ ಬಂದಾನೆ ಏನಿವೆ ಏರ್ಪುರೇನ ಚಾನಲ್ನೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿದಾರ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳೆ ಬಂದು ಇನ್ನಿತ ವೀಡಿಯೋ ಶುರು ಮಲ್ತೊಂದಿಲ್ಲ ಜಿಯಾನ್ ಪೌಡರ್ದ ಡಬ್ಬೋಡು ಗೊಬ್ಬೊಂದಿಲ್ಲ ಮೋನೆಗಂತ ಪಾಡ್ದಾಂಡ್ರೆ ಡ್ಯಾನ್ಸ್ ಕ್ಲಾಸಿಗೆ ಹೋಗ್ಕೊಂಡು ಜಿಯಾನಗಂತ ಮಸ್ತ್ ಇಷ್ಟ ఆయన పౌడర్ పాడినాడు క్రీమ్ పాడినాడు ప్రమల్తో వందిప్పే అంచ యాళ్ళ నన్న పిదాడోడు పొర్తులాండు ಪತ್ತೊಂಜರೆ ಕಡೆ ಪೋರುಂಡು ಇತ್ತ ಪತ್ತೊಂಜಿ ಐನ ಒಂಬತ್ತಂಡು ನಾನು ಯಾನ್ ಫ್ರೆಶ್ ಆದ ಯಾನ್ ಪಿದಾಡೊಂದು ಬರ್ಕ ಬಂದು ಐದು ಒಂಚೂರು ವೀಡಿಯೋ ಶಾಲ್ದಿಂದ ಬೊಕ್ಕ ಕಂಟಿನ್ಯೂ ಮಲ್ಪರ ಆಪನತ್ತೆ ಅಂಚ ಅದಪ್ಪ ಎಂಚಾಪುಂಡು ಡ್ಯಾನ್ಸ್ ಕ್ಲಾಸ್ ಪೋರೇರಿಗೆ ಸೂಪರ್ ಏನು ಆಲ್ಪನೀರು ಪೌಡರ್ ನಿಮ್ಮಿ ఆయనಕ್ಕೆ ಎಂದು ಪಾಡ್ದು ಆಂಡ್ ಅಂಚ ಏನು ಪಂಡೆ ಏನು ಫ್ರೆಶ್ ಆದ ಬರ್ಪೆ ಆಗ್ತೈತೆ ಈ ಕುಲ್ಲು ಒಂದು ಅಂಚ ಏನು ಪಕ್ಕ ಹೊರಗೆ ಹೋದು ಫ್ರೆಶ್ ಆದ ಬರ್ಪೆ ಐದು ಒಗ್ಗರಣೆಗೆ ತಿಕ್ಕುವೆ ಬೇಗ ಪೋಲೆ ದೊಂಬಾಪು ಸೈಡ್ ಇದ್ದು ಸರ್ತ ಪೋಡು ಎಂಕುಲು ಡ್ಯಾನ್ಸ್ ಕ್ಲಾಸ್ಗೆ ಇದ್ದು ಇಲ್ಲ ಪೋಂದಿಲ್ಲ ಜಿಯಾನೊಂಜಿ ಜ್ಯೂಸ್ ಪಾರಿಗೆ ಮಸ್ತ್ ದೊಂಬಿತ್ತನತ್ತೆ ಪೋನಾಗನೆ ಬಾಜೆಲ್ಲ ಹಾಕೊಂಡು ಬಂದಿತ್ತೆ ಪೋನ ನೀರು ತೆತ್ಕೊರಿಯೆ ಬನ್ನಗೊಂಜಿ ಕರ್ಮದ ಜ್ಯೂಸ್ ತೆತ್ಕೊರಿಯೆ ಐನ್ ಪುದ್ದು ಇತ್ತೆ ಮದ್ಯಪಾನ ಬರ್ಪುನ್ ಬಂಜಿ ಜಿಂಜಿದತ್ತೆ ಅಂಚ ನೀರ್ಲಿ ತಿಜರ ಅಂಚ ಚೂರು ಬೋರ್ ಇತ್ತಳು ಆಯ್ತು ಇನ್ನು ಹೋದು ವನಸ್ ಮಾಡ್ತಾರೆ ವನಸ್ಸಾರು ವನಸ್ಸಾದು ಒಂದು ಜಪ್ಪೋಡೊಂದು ಮಸ್ತ್ ತರ ಶೆಡ್ತೇನೆ ಒಂದು ಅಂಚ ಮುಕ್ಕಂತ ಕಲ್ಪಾರುಂಡು ಜಿಯಾನದು ಇಲ್ಲಾಗ ಕೈತಲ್ಲ ಹೆಂಗೊಲ್ಲ ಡ್ಯಾನ್ಸ್ ಕ್ಲಾಸ್ ಬರ್ತದೆ ನಾನು ವೀಡಿಯೋ ಮಲ್ಕೊಡು ಏನು ನಿತ್ತೆ ವೀಡಿಯೋ ಮಲ್ಪರ ಆಯ್ಜಿ ಜಿಯಾನಿಗೆ ಮನಸ್ಸು ಕೊಡೋದು ಅಂತ ಮನಸ್ಸೆಲ್ಲ ಸರಿ ಇತ್ತಿಜಿ ಅಂಚ ಬುಕ್ಕ ಬರ್ತದೆ ಜೇತದ ಮೇಲೆ ಇತ್ತೆಲ್ಲಕ್ಕದು ಜಿಯಾನ ಟ್ಯೂಷನ್ ಪೂರ ಕೂತು ಬರ್ತದೆ ಇತ್ತೆ ಮೀನ ಕಮೆಂಟ್ಲೇನು ನಿಖಿಲ್ ನೋಡು ಶೇರ್ ಮಲ್ಪೋಗ ಬಂದೆ ಮೂರೆಂಟು ಬಂದಿತ್ತೆ ನಿಖಿಲ್ ಶೇರ್ ಮಲ್ಪಬೇಕಂತ ಅಂಚ ಸುರುತ ಕಮೆಂಟ್ ದಾದ ಪಂಡ ಕಮೆಂಟ್ ಓದೋದು ರಡ್ಡು ವೀಡಿಯೋಗು ಓ ಪಂಡ ಎನ್ನ ಕಾನ್ಫಿಡೆನ್ಸ್ ಕಮ್ಮಿ ಆವೊಂದುಂಡು ಪಂಡ ಎಂಕೊಂಥರ ಆ ಟೈಮುಡು ಮಸ್ತ್ ಬೇಜಾರ ಒಂದಿತ್ತಂಡು ಈನ ಮಲ್ಪೋಡು ಕಂಟೆಂಟ್ ಇಕ್ಕೊಂದಿಜ್ಜಿ ಈನ ಪಂದ ಎಂಕೆ ಗೊತ್ತಾ ಒಂದಿತ್ತಿಜ್ಜಿ ಆ ಟೈಮಿಡೆ ಮಸ್ತ್ ಬೇಜಾರ್ಡ್ ಆ ವೀಡಿಯೋಲಿ ಏನು ಮಲ್ತಿತ್ತೆ ಈನ ಮಲ್ಕೊಂಡು ಗೊತ್ತಾ ಅನ್ನೋ ಟೈಮುಡು ಅಪ್ಪಾಗ ಇಂಕ ಕೆಲವು ಕಮೆಂಟ್ಲು ಬೈದ ಪಂಡ ಇಂಕ ಕಾನ್ಫಿಡೆನ್ಸ್ ಬರ್ಪು ನಂಚಿನ ಕೆಲವು ಕಮೆಂಟ್ಸ್ ಬೈದಂಡು ಐನಿಗೆ ನಾನು ಶೇರ್ ಮಲ್ಪೆ ಪೂರ ಕಮೆಂಟ್ ಓದ್ವೆ ದಯ ಪಂಡ ಇಂಕೊಂಜಿ ನೂದೀರ್ನದು ಕಮೆಂಟ್ ಆಡು ಸಾವಿರ ಕಟ್ಲೆ ಕಮೆಂಟ್ ಬರ್ಪುಜಿ ಬರ್ಪುನೆ ಒಂದು 10 ಕಮೆಂಟ್ಲು ಐನ ಮಸ್ತ್ ಇಷ್ಟ ಮಲ್ತದ ಕೆಲವು ಜನ ಹಿಂಗೆ ಮಲ್ಪೇರು ಇನ್ನು ಓದುಗ ಪೂರ ಜನಕ್ಕೆಲ್ಲ ಕಮೆಂಟ್ ದಯ ಪಂಡ ಇನ್ನು ವೀಡಿಯೋ ತೊಯ್ದು ಎಂಕ್ಲ ಕಮೆಂಟ್ ಮಲ್ಪೇರತ್ತೆ ಅಕ್ಲೆಲ್ಲ ಕಮೆಂಟ್ ನಮ್ಮ ನೆಗ್ಲೆಕ್ಟ್ ಮಲ್ಪರ ಬಲ್ಲಿ ದಯಪಂಡ ನಮಗೋಸ್ಕರ ಅಕ್ಲೆಲ್ಲ ಟೈಮ್ ಕೊಡ್ಪೇರತ್ತೆ ಅಂಚ ಪೂರ ಕಮೆಂಟ್ನೆಲ್ಲ ಓದುವೆ ದಯಪಂಡ ಆ ವೀಡಿಯೋಗೆ ಎಂಕ್ ಎಟ್ಲೀಸ್ಟ್ ಎಲ್ಲಿ ಒಂಜಿ ಕಮೆಂಟ್ ಪಾಡ್ಯಾರ ಪಂಡಲ್ಲ ಅವು ಮಸ್ತ್ ಇಂಪಾರ್ಟೆಂಟ್ ಆದಿಕ್ಕೊಂಡು ಅಂಚ
ಸುರುತ ಕಮೆಂಟ್ ಏನ ಪಂಡ ಅಕ್ಷತಾ ಪಂದ್ ವ್ಲಾಗ್ ಪಾಡೊಂದು ಇಪ್ಪಲೆ ಪಂದ್ ಪಾಡ್ದೇರಿ ಇಂಕ್ ಡೈಲಿ ವ್ಲಾಗ್ ಪಾಡ್ಲೆ ಪಂದ್ ಥ್ಯಾಂಕ್ ಯು ಸಿಸ್ಟರ್ ಟ್ರೈ ಮಲ್ಪೇನು ವ್ಲಾಗ್ ಪಾಡ್ರ ಅದಕ್ಕೆ ಸ್ಕೂಲ್ ಇಲ್ಲಡೆ ಹಿಟ್ಟು ಮಲ್ಪೆ ಪಂಡ ಆರು ವೀಡಿಯೋದ ರಿಲೇಟೆಡ್ ಪಾತಿರ್ದಿತ್ತೀರಿ ವನಿತಾ ಸಾಲಿಯನ್ ಸಿಸ್ಟರ್ ಕಮೆಂಟ್ ಮಲ್ದೇರಿ A to Z ಚಾಲೆಂಜ್ ಮಲ್ಪಲೆ ಡೈಲಿ ವ್ಲಾಗ್ ಪಾಡ್ಲೆ ಪಂದ್ ಆರ್ಲೆ ಡೈಲಿ ವ್ಲಾಗ್ ಪಾಡ್ಲೆ ಪಂದ್ ಪನ್ನೊಂದುಲ್ಲೇರು ಯಾನವು ಎಂಚ ವ್ಲಾಗ್ ಪಾಡೋಡು ಡೈಲಿ ಎಂಚ ಮಲ್ಪೋಡು ಪಂದ್ ಇಂಕ ಅರ್ಥ ಒಂದಿಜ್ಜಿ ಕನ್ಫ್ಯೂಷನ್ ಉಳ್ಳೆ ಇಂಚ ಏನ ಮಲ್ಪೋಡು ಪಂದ್ ಆತೆ ಟ್ರೈ ಮಲ್ಪೇನೆ ಏನು ಅಡಿಗೆ ತಾಪುಂಡು ಪಂದ್ ಪಂಡ ಆ ಟೈಮಿಗೆ ಇಂಕ ದಾಲ ತೋಜೊಂದು ಇಜ್ಜಿ ಪನ್ಪುನೆ ಕಾರಂಜ್ ಕಂಟೆಂಟ್ ಇಂಕ್ ಕೊತ್ನಿ ಚಾಲೆಂಜ್ ಮಲ್ಪಲೆ ಡೈಲಿ ವ್ಲಾಗ್ ಪಾಡ್ಲೆ ಪಂದ್ ಬೊಕ್ಕ ಭಾನುಮತಿ ಮೂಲ್ಯ ಆರು ಪಂಡೇರು ಮತ್ತು ತೆರಿಗ್ಲ ಚಾ ಪಂಡ ಇಷ್ಟ ಪಂದ್ ಪಂಡ ಅವು ವೀಡಿಯೋದ ರಿಲೇಟೆಡ್ ಬೊಕ್ಕ ರಮ್ಯ ಪೂಜಾರಿ ಡೈಲಿ ವ್ಲಾಗ್ ಪಾಡ್ಲೆ ಪಂದ್ ಕಮೆಂಟ್ ಮಲ್ದೇರು ಥ್ಯಾಂಕ್ ಯು ಸಿಸ್ಟರ್ ನಿಖಲ್ ಇಂಚನೆ ಸಪೋರ್ಟ್ ಮಾಡ್ತು ನಿಪ್ಪಲೆ ನೆಕ್ಸ್ಟ್ ಬೊಕ್ಕೊಂಜಿ ವೀಡಿಯೋಗೆ ಪೋಯಿ ಬೊಕ್ಕೊಂಜಿ ವೀಡಿಯೋ ಪಂಡ ಎನ್ನ ಕೆಲ ಕಮೆಂಟ್ಸ್ ಹಿಡ್ದು ಎನ್ನ ಕಾನ್ಫಿಡೆನ್ಸ್ ಜಾಸ್ತಿ ಅಂಡ್ ಪಂದು ಏನು ವೀಡಿಯೋ ಪಾಡ್ತಿದ್ದೈತೆ ಐಟ್ ಕೆಲ ಕಮೆಂಟ್ಸ್ ಬೈದಂಡು ಐಟ್ ಇಂಕ್ ಒಂಜಿ ಕಮೆಂಟ್ ಮಸ್ತ್ ಇಂಕ್ ಇಷ್ಟ ಆಗ್ತದೆ ನೈನಿಕ್ ನೋಡಿ ಶೇರ್ ಮಲ್ಪೆ ಲೋಕೇಶ್ ಪೊಳಲಿ ಪಂದ್ ಆರು ಹೆಂಗೆ ಮಸ್ತ್ ಸಪೋರ್ಟ್ ಮಲ್ಪೇರು ಲೈವ್ ಆವಡು ವೀಡಿಯೋಲ್ಲ ಆವಡು ಪ್ರತಿ ಒಂದು ವೀಡಿಯೋಲ್ಲ ಯಾರು ಕೂಪೇರು ಏನಂಜಿ ತಂಗಡಿ ಕಲೀಲೆಗೆ ಎನ್ನುವೇರು ಯಾನ್ಲ ಆತೆ ಮಾತೇನ ಎನ್ನಂಜಿ ಫ್ಯಾಮಿಲಿ ಪಂದಿ ಅನ್ ಎನ್ನುವೆ ಆರು ಜಾಸ್ತಿ ಮಲ್ಪಲೆ ಪಂಡ ಕಷ್ಪುಗು ಪಂತೇರು ಜಾಸ್ತಿ ಮಲ್ಪಲೆ ಇಂಕ್ಲೆಗೆ ಆಪುಂಡು ಪಂದ್ ಆಶೀಶ್ ಸಾಲಿಯಾನ್ ಪಂದ್ ನೈಸ್ ಪಂತೇರು ಮುಂದೆ ಪೂರ ಇಂಕ ಡೈಲಿ ಬರ್ಪುನ ಕಮೆಂಟ್ ಖುಷಿ ಆಪುಂಡು ಇಂಕ್ ಡೈಲಿ ಏನಾರ ಕಮೆಂಟ್ ಬರ್ಪುನ ಮಸ್ತ್ ಖುಷಿ ಆಪುಂಡು ಇಂಕ್ ಥ್ಯಾಂಕ್ ಯು ಐದೊಕ್ಕ ಶಾಲಿನಿ ಪೂಜಾರಿ ಸೂಪರ್ ಪಂತೇರು ಅರೆಗ್ಲ ಮಸ್ತ್ ಮಸ್ತ್ ಥ್ಯಾಂಕ್ ಯು ಐದೊಕ್ಕ ಆಶಾ ಪೂಜಾರಿ ನೈಸ್ ವ್ಲಾಗ್ ಪಂತೇರು ಅರೆಗ್ಲ ಥ್ಯಾಂಕ್ ಯು ವನಿತಾ ಸಾಲ್ಯನ್ ಆರು ಪಂತೇರಿ ಇಂಕುಲು ಉಲ್ಲ ಸೇಸ್ ಡೈಲಿ ವ್ಲಾಗ್ ಪಾಡ್ಲೆ ಬಂದು ಮಸ್ತ್ ಮನಸ್ಸು ಪಂಡ ಪಂಪೇರಿ ಮಸ್ತ್ ಖುಷಿ ಆಯ್ತು ನಾವು ಒಂದು ಕಮೆಂಟ್ ಪಂಡ ಏನಲ್ಲ ನಿಖಿಲ ಫ್ಯಾಮಿಲಿಗಳಿಗೆ ಎನ್ನುವಾರು ಇಂಕು ಉಲ್ಲ ಪನ್ಪುನ ಪಾತೆರೆ ಇಂಕು ಮಲ್ಲ ಪಾತೆರ ಅದು ಪೋತುಂಡು ದಯಪಂಡ ಒವ್ವೇ ಒಂಜಿ ಕೆಲಸೋಡು ಸೋಪುನು ವಿನ್ನಾಪುನು ಅತ್ತನ ಮಿತ್ತು ಪೋದು ತಿರ್ತು ಬೂರ್ನಾವಡು ಅತ್ತಂಡ ಆಪುಜಿ ಪಂದು ಉಂತಾವನ ಒಂದು ಇಪ್ಪುಂಡೆ ಅಂಡ ತಿರ್ತು ಬೂರೊಂದಿಪ್ಪುನಾಗ ಎಂಕುಲು ಉಲ್ಲ ಈ ದುಂಬು ಪೋಲೆ ಪನ್ಪೆರತ್ತೆ ಅವು ಮಲ್ಲ ಪಾತೆರ ಆದಿಪ್ಪುಂಡು ಈ ದುಂಬು ಪೋಲೆ ಇಂಕುಲು ಈರ್ನ ಪಿರಾವಡು ಉಲ್ಲ ಪನ್ಪೆರತ್ತೆ ಅವು ಪಾತೆರೆ ಇಂಕು ಮಸ್ತ್ ಮಲ್ಲ ಪಾತೆರ ಆರಂಚ ಪಂತೇರು ಇಂಕುಲು ಉಲ್ಲ ಡೈಲಿ ವ್ಲಾಗ್ ಪಾಡ್ಲೆ ಪಂದ್ ಮಸ್ತ್ ಥ್ಯಾಂಕ್ ಯು ಸಿಸ್ಟರ್ ಈರ್ನ ಒಂಜಿ ಪಾತೆರೆ ಇಂಕ್ ಮಸ್ತ್ ಇಷ್ಟ ಅಂಡ್ ಇಂಕ್ ಏನಲ್ಲ ಇಷ್ಟ ಮಲ್ಪುನಕ್ಲು ಉಲ್ಲೆರತ್ತ ಪನ್ಪುನ ಕಾನ್ಫಿಡೆನ್ಸ್ ಉಂಟು ಬೈದಂಡು ಮಸ್ತ್ ಜನ ಎನ್ನ ವೀಡಿಯೋಲು ಏನು ತೂಪಾರು ಆ್ಯಂಡ್ ಏನನ್ನು ಇಷ್ಟ ಮಲ್ಪಾರು ಬಂದು ನಿಖಲ್ಲ ವೀಡಿಯೋ ತೂಪಾರು ಕಮೆಂಟ್ ಮಲ್ದಿ ಜರಾತೆ ನಿಖಲೇನ್ ಲ್ಯಾನ್ ಗುಡ್ ಪೂಜಿ ನಿಖಲೇಗ್ ಲ್ಯಾನ್ ಥ್ಯಾಂಕ್ ಯು ಪನ್ಪೆ ಬೊಕ್ಕ ರಮ್ಯ ಪೂಜಾರಿ ಡೈಲಿ ಬ್ಲಾಗ್ ಪಾಡ್ಲೆ ಎಂಕಲ್ನ ಸಪೋರ್ಟ್ ಉಂಡು ಅಂತ ಥ್ಯಾಂಕ್ ಯು ರಮ್ಯ ಸಿಸ್ಟರ್ ಥ್ಯಾಂಕ್ ಯು ಐದು ಒಕ್ಕ ಕೇಶವ ಬೆಳ್ಳಾರೆ ಮೇರ್ಲ ಅಂಚೆನೆ ಇನ್ನು ಪ್ರತಿ ಒಂಜಿ ವೀಡಿಯೋಲ ತೂಪೇರು ಪ್ರತಿ ಒಂಜಿ ಇನ್ನು ಲೈವ್ಗೂ ಬತ್ತೇನು ಸಪೋರ್ಟ್ ಮಲ್ಪೇರು ಇರು ಪೋಡಿ వచ్చి ಸಿಸ್ಟರ್ ಬಂದು ಆರ್ಲ ಕಮೆಂಟ್ ಮಲ್ದೇರು ಐದು ಒಕ್ಕ ಆರು ಲವ್ವೇ ಬಂದಿತ್ತೇರು ಬೇಜ ವೆಂಜ ವೀಟ ಕಮೆಂಟ್ ಮಲ್ತಿತ್ತೇರು ಆರು ಕಂಟೆಂಟ್ ಇಜ್ಜಿಂದ ಮಲ್ಲೇಜ್ ಕಂಟೆಂಟ್ ತಿಕ್ಕನಾಗೆ ವೀಡಿಯೋ ಮಲ್ಪಲೆ ಅದರ ಡೈಲಿ ವ್ಲಾಗ್ ಪಾಡ್ಲೆ ಅಂಚ ಪೂರ ಪನೊಂದಿತ್ತೇರು ಥ್ಯಾಂಕ್ ಯು ಕೇಶವ ಬೆಳ್ಳಾರೆ ಬ್ರೋ ಥ್ಯಾಂಕ್ ಯು ಮಸ್ತ್ ಥ್ಯಾಂಕ್ ಯು ಐದೊಕ್ಕ ಅಕ್ಷತ ನೈಸ್ ವ್ಲಾಗ್ ಬಂದು ಆರ್ಲ ಪಾಡ್ದೇರು ಥ್ಯಾಂಕ್ ಯು ಯಾನೊಂದು ಕಮೆಂಟ್ ಓದೋಡು ಮಸ್ತ್ ಅವೇ ಏಪ ಕಮೆಂಟ್ ಬರ್ತಿದ್ದೆ ಐದೊಕ್ಕ ಯಾನು ಇನ್ನೊಂದಿತ್ತೆ ದಯಪಂಡ ನಮ್ಮನ ಕಷ್ಟ ಕಾಲೋಡು ಏರು ನಮಕ್ ಒಂದು ಸಾತ್ ಕೊರ್ಪೆರ್ತಿಲ್ಲ ಅಕ್ಲೇನು ಏಪಲ ನಮ್ಮ ಮದ ಪರಬಲ್ಲಿ ಅವು ಎಲ್ಲಿಯನೇ ಮೆಟ್ಟಡ ಆವಡು ಅದು ಮಲ್ಲ ಮೆಟ್ಟಡೆ ಆವಡು ಅಕ್ಲೇನು ಏಪಲ ಮದ ಪರಬಲ್ಲಿ ಇಂಕವು ಅಭ್ಯಾಸ ಇಜ್ಜಿ ಇಂಕ ಎನ್ನ ಕೆಲಸ ಅಂಡತ್ತ ಇನ್ ಬುದ್ಧುಕುಲು ನಿಂಗೆ ಪತ್ಪುಜಿ ಯಾನು ಎದುರುಡು ತೊಜಪ್ಪ ಇಜ್ಜಿಂಡಲ್ಲ ಎನ್ನ ಮನಸ್ಸುಡೊಂದು ಇಪ್ಪುಂಡು ಏರು ಏನಾಲು ಇಂಕ್ ಹೆಲ್ಪ್ ಮಾಡ್ತಾನೆ ಎನ್ನ ಮನಸ್ಸುಡೊಂದು ಚೂರು ಇಪ್ಪುಂಡು ಇಂಕ್ಲೆಗ್ ಇಂಕ್ ಮಕ್ಕಳು ಸಾತ್ ಕೊಡ್ತೀರಿ ಇಂಕ್ ಮಕ್ಕಳು ಎಡ್ಡೆ ಮಲ್ತದೇರು ಪಂತ ನಿನ್ನ ಮನಸ್ಸು ಇಟ್ಕೊಂಡು ಗೊತ್ತೇನ ಪಂಡ ಐಕೋಸ್ಕರ ಏನು ಹಾಕ್ಲೇಗೆ ಖಾಲಿ ಏನು ಕಮೆಂಟ್ ಥ್ಯಾಂಕ್ ಯು ಅವು ಪಂತ ನೀರಿಲ್ಲ ಹಾಕ್ಲೆ ವೀಡಿಯೋದ ಮುಖಾಂತರ ಎನ್ನ ಮನಸ್ಸದ ರೆಡ್ ಪಾತೆರ ಪಂಕ ಪಂದು ನಿಖಿಲ್ನ ಆ ಕಮೆಂಟ್ದ ಹತ್ರ ಎಂಕೊಂತ ಕಾನ್ಫಿಡೆನ್ಸ್ ಬೈದಿಡು ಏನಾಡ ಸಾಧ್ಯ ಉಂಡು ಯಾನ ಏನಾರ ಮಲ್ಪೋಲಿ ಪಂದು ಅಂಡ್ ಅಂತ ಟೈಮ್ ದೇತೋ ನಾತಿ ಏನಾಡಲ್ಲ ಅಂದ್ರೆ ಪಂಡ ಎಂಕ್ಲಿತ್ತು ಅಂತ ಕನ್ಫ್ಯೂಷನ್ ಉಲ್ಲ ಎಂಚ ವೀಡಿಯೋ ಮಲ್ಪೋಡು ಪಂದು ಅಂಚ ತೂಕ ನಿಖಿಲ್ನ ಈ ಕಮೆಂಟ್ಸ್ ದಾತ್ರ ಅಂಡಲ್ಲ ನನ್ನ ಎನ್ನ
ವೀಡಿಯೋಡು ದಾಲನ್ನು ಚೇಂಜ್ చేసుకున్నವರ ಅತ್ತನ್ನ ಡೈಲಿ ಎಂಚಾಂಡಲ ಬ್ಲಾಗ್ ಪಾಡ್ಗ ಬಂದು ಎನ್ನೊಂದು ಕುಂತೆ ಅನಿತ್ತೆ ಯಾನವೇ ಎನ್ನು ಡೈಲಿ ಬ್ಲಾಗ್ ಪಾಡ್ಗ ಬಂದು ಅಟ್ಲೀಸ್ಟ್ ಏನಂಡಲ್ಲ ಜಿಯನ್ ನೊಟ್ಟುಡು ಅವು ಅತ್ತನ್ನ ಕಿಚನ್ ದೊಟ್ಟು ಇನ್ನಲ್ಲಿ ಮಲ್ತೊಂದು ಇತ್ತನ ಪಾಡ್ಗ ಬಂದು ಅಟ್ಲೀಸ್ಟ್ ಡೈಲಿ ಆಯ್ಜಿ ಇನ್ನು ವಾರಗೊಂದು 2-3 ವೀಡಿಯೋನೆಲ್ಲ ಪಾಡ್ಗ ಬಂದು ಎನ್ನದೆ ದಯಪಂಡ ನಿಕ್ಕುಲು ಈತ್ ಕಾನ್ಫಿಡೆನ್ಸ್ ಈತ್ ಮೋಕೆ ಕೊರೊಂದುಲ್ಲಾರ ಪಂಡ ಯಾನ್ ಪಿರವರಿಯುನ ತಪ್ಪು ದಯಪನ ಒರಿ ಕೈ ಕೊರ್ಪೇರು ಪಂಡ ನಮ್ಮ ಇನ್ ಕೈ ಪಾತೊಂದು ಮಿತ್ತು ಪೋರ ತೂವೋಡು ಕೈ ಕೊರ್ದುಲ ನಮ್ಮ ಮಿತ್ತು ಪೋಯಿಗೆ ಪಂಡ ನಮ್ಮ ಒಂಜಿ ಪನ್ಪೆರದೆ ನಮ್ಮ ದಾಲ ಪ್ರಯೋಜನ ಇಜ್ಜನ್ನ ಎನ್ನುವಲ್ಲಿ ಅಂಚ ಐಕೋಸ್ಕರ ಅದು ಈ ಕಮೆಂಟ್ಲೇನು ಓದಿನಿ ಮಸ್ತ್ ಆ ಟೈಮೋಡು ಎಂಕ್ ಮಸ್ತ್ ಇಷ್ಟ ಆತನ ಪ್ರತಿ ಒಂಜಿ ಕಮೆಂಟ್ಲು ಎಂಕ್ ಮಸ್ತ್ ಇಷ್ಟ ಆತಂಡು ಆ ಕಮೆಂಟ್ ಈ ಕಮೆಂಟ್ ಅನ್ಕೋಚು ಮಸ್ತ್ ಇಷ್ಟ ಆತಂಡು ಬುಕ್ಕೇನ ಪಂಡ ಇಂಚನೆ ಮೋಕೆ ಮಲ್ತೊಂದು ನಿಪ್ಪುಲೆ ನಿಕ್ನ ಇಲ್ಲದ ಮಗಲ್ ಪಂದ್ಯ ನಾನು ಎನ್ನಲೆ ನಿಕ್ಕಲ್ನ ಫ್ಯಾಮಿಲಿ ಇಡ್ಲೆ ಯಾನು ಒತ್ತಿ ಪಂದ್ಯ ಎಂಕ್ ಎನ್ನದು ಸಪೋರ್ಟ್ ಮಲ್ತೊಂದು ನಿಪ್ಪುಲೆ ಯಾನ್ ಅಂಚೆನೆ ನಿಕ್ಲೇನು ಎನ್ನ ಫ್ಯಾಮಿಲಿ ಇಂಕ ದಾಲ ಗುರ್ತೇಜಿ ಪಂದ್ಯ ನಿನ್ನುಜಿ ಎನ್ನ ಪ್ರತಿ ಒಂಜಿ ಎನ್ನ ವೀಡಿಯೋನ ತೂಪುದು ಇಷ್ಟ ಮಲ್ಪುನ ಮಾತೇರೆಲ್ಲ ಯಾನ್ ಎನ್ನ ಫ್ಯಾಮಿಲಿ ಪಂದ್ಯ ಎನ್ನುವೆ ಅಂಚ ಬೊಕ್ಕದಾದ ಪಂಡ ಅವೇ ಇನ್ನು ನಿಕ್ಲಂಟು ಒಂದೇ ವಿಷಯ ಶೇರ್ ಮಲ್ಪರಿತ್ತಂದ್ರೆ ತೂಕ ಇಂಚೆನೆ ವೀಡಿಯೋ ಮಲ್ತೊಂದು ಎಟ್ಲೀಸ್ಟ್ ಚೇಂಜ್ ಮಲ್ಪುಗ ವೀಡಿಯೋನ ದಾದಂಡಲ ಪಂದು ಉಳ್ಳೆ ತೂಕ ಏನಾಪುಂಡು ಪಂದು ಏನು ತೆಲಿಯ ವೀಡಿಯೋ ಇಡೆಗೆ ಎಂಡ್ ಮಲ್ಪ ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ ಒಂಜಿ ವೇಳೆ ವೀಡಿಯೋ ಇಷ್ಟನ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಕುಡರ ಪನ್ನೊಂದಿಲ್ಲ ಕಮೆಂಟ್ಸ್ ಮಲ್ತು ನಕ್ಲೆಗ್ ಎನ್ನ ವೀಡಿಯೋ ತೂದು ಇಷ್ಟ ಮಲ್ಪು ನಕ್ಲೆ ನಾನು ಮಾತೇ ರೆಗ್ಯುಲರ್ ಥ್ಯಾಂಕ್ ಯು ಇಂಚೆನೆ ಸಪೋರ್ಟು ಮಲ್ತೊಂದಿಪ್ಪಲೆ ಇಂಚೆನೆ ಮೋಕೆ ಕೊರೊಂದಿಪ್ಪಲೆ ಬಂದು ಇಗ್ಲಡೆ ಕೇಳ್ಮೆ